ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 25/3/24 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ವಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಅಂತರ್ಮುಖಿಯಾಲೆ ವಿಚಾರ ಸಾಗರ ಮಂಥನ ಮಲ್ಪಲೆ ಅಪಗ ಖುಷಿ ಬೊಕ್ಕ ನಶೆ ಇರುಂಡು ನಿಕುಲು ಬಾಬನ ಸಮಾನ ಶಿಕ್ಷಕಾದು ಬಿಡ್ಪಾರು. ಪ್ರಶ್ನೆ: ವಾ ಆಧಾರದ ಮಿತ್ತು ಆಂತರಿಕ ಖುಷಿ ಸ್ಥಿರವಾದುಪ್ಪೆರೆ ಸಾಧ್ಯ? ಉತ್ತರ: ಏಪ ಬೇತಕ್ಲ ಕಲ್ಯಾಣ ಮಲ್ತದು ಮಾತಿರಲ್ಲ ಖುಷಿಪಡಿಸೋರು ಅಪಗ ಸ್ಥಿರವಾದುಪ್ಪೆರೆ ಸಾಧ್ಯ. ದಯಾಹೃದಯಾಲೆ ಅಪಗ ಖುಷಿ ಇಪ್ಪುಂಡು. ಏರು ದಯಾಹೃದಯಾದುಪ್ಪಿರೋ ಅಪಗ ಅಕಲ್ನ ಬುದ್ಧಿಡುಪ್ಪುಂಡು. ಓಹೋ ಎಂಕಲೆಗ್ ಸರ್ವ ಆತ್ಮದ ಬಾಬಾ ಓದೊಂದುರ್ಲಿರು, ಪಾವನಾದ ಮಲ್ತೊಂದುರ್ಲಿರು, ಎಂಕುಲು ವಿಶ್ವದ ಮಾಲೀಕ ಒಂದುಲ್ಲ, ಇಂಚಿನ ಖುಷಿನ ಅಕುಲು ದಾನೋನು ಮಲ್ತೊಂದುಪ್ಪೇರು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲಿನ ಕೇನ್ವೇರು. ಜೋಕ್ಲಿ ಓಂ ಶಾಂತಿ ಪಂದು ಏರು ಪಂಡ್ತೇರು ಅಂದು ಶಿವಬಾಬಾ ಪಂಡ್ತೇರು. ದಯಪಂಡ ಜೋಕ್ಲಿಗ್ಲ ಸಹ ಇಂದು ತೆರಿದು ಮೊಕುಲು ಮಾತ ಆತ್ಮದಲ ಅಪ್ಪಾದುರ್ಲಿರು ತೆರಿಪವೇರು. ಯಾನ್ ಕಲ್ಪ ಕಲ್ಪಲ ಈ ರಥೊಟ್ಟೆ ಬತ್ತದು ಓದವೆ ಬೇರು ಓದವನಂಚಿನ ಶಿಕ್ಷಕ ಆದುರ್ಲಿರು. ಎಂಚ ಶಿಕ್ಷಕರು ಬರ್ಪಿರಂದಿತ್ತಂಡ ಗುಡ್ ಮಾರ್ನಿಂಗ್ ಪಂಡು ಪಂಡ್ಪೇರು. ಅಪಗ ಜೋಕುಲ ಸಹ ಗುಡ್ ಮಾರ್ನಿಂಗ್ ಪಂಡು ಪಂಡ್ಪೇರು. ಮುಲ್ಪಣಿಕುಲು ಸಹ ತೆರಿಯೊಂದರು ಆತ್ಮಲೆಗ್ ಸ್ವಯಂ ಪರಮಾತ್ಮನೆ ಗುಡ್ ಮಾರ್ನಿಂಗ್ ಪಂಡ್ಪೇರು. ಲೌಕಿಕ ರೀತಿಯಂತೂ ಗುಡ್ ಮಾರ್ನಿಂಗ್ ಮಸ್ತ್ ಪಣಂದುಪ್ಪೇರು. ಅಂಡ ಬೆರಂತೂ ಬೇಹದ್ದು ದಪ್ಪಾದುರ್ಲಿರು ಆರೆ ಬತ್ತದು ಓದವೇರು. ಜೋಕ್ಲಿಗೆ ಇಡೀ ನಾಟಕದ ರಹಸ್ಯನು ತೆರಿಪವೇರು. ನಿಕುಲು ತೆರಿಯೊಂದರು ಏರು ಮಾತ ಆತ್ಮಲುಲ್ಲಿರೋ ಅಕುಲು ಮಾತೆರ್ನಲ ಅಪ್ಪ ಬಾಬಾದು ಬೈದೆರು. ಇಡೀ ದಿನೊಟ್ಟು ಈ ನಿಶ್ಚಯ ಬುದ್ಧಿಡುಪ್ಪೊಡು. ಬೇಹದ್ದುದ ಬಾಬಾ ಎಂಕುಲೆಗು ಓದ ಒಂದುರ್ಲಿರು. ಆರು ಎಂಕಲ್ನ ಅಪ್ಪ ಶಿಕ್ಷಕ ಸದ್ಗುರುಲಾದುರ್ಲಿರು. ಅರೆನು ರಚಯಿತ ಪಂದು ಲಾಪನೊಡಾಪುಂಡು ಇದೆಲ್ಲ ಸಹ ತೆರಿಪೌಲಿ. ಆತ್ಮನು ರಚನೆ ಮಲ್ಪುಜೇರು. ಬಾಬಾ ತೆರಿಪವೇರು ಯಾನು ಬೀಜ ರೂಪ ಆದುಲ್ಲೆ. ಈ ಮನುಷ್ಯ ಸೃಷ್ಟಿ ರೂಪಿ ವೃಕ್ಷದ ಜ್ಞಾನನು ನಿಖಿಲೆಗೆ ತೆರಿಪವೆ. ಈ ಜ್ಞಾನನು ಬೀಜದ ವಿನಃ ಕುಡ ಏರು ಕೊರ್ಪೇರು. ಆರು ವೃಕ್ಷನು ರಚನೆ ಮಲ್ತೇರು ಪಂದು ಪನ್ಪುಜಿರು. ಬಾಬಾ ಪನ್ಪೇರು ಜೋಕ್ಲೆ ಇಂದು ಅಂತೂ ಅನಾದಿಯಾದುಂಡು ಇಜ್ಜಿ ಪಂದಿತ್ತಂಡ ವೃಕ್ಷ ಏಪ ಎಂಚ ರಚನೆ ಆಂಡು ಯಾನು ತಿಥಿ ತಾರೀಕು ಮಾತೆಲ್ಲ ತೆರಿಪವಂದುಲ್ಲೆ ಅಂಡ ಇಂದು ಅಂತೂ ಅನಾದಿ ರಚನೆಯಾದುಂಡು. ಬಾಬನ ಜ್ಞಾನ ಸಾಗರ ಪಂದು ಪನೊಡಾಪುಂಡು ತೆರಿಯುನಕುಲು ಪಂಡ ವೃಕ್ಷದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ತೆರಿಯೊಂದೇರು. ಬಾಬನೇ ಮನುಷ್ಯ ಸೃಷ್ಟಿದ ಬೀಜರೂಪ ಆದುರ್ಲಿರು, ಜ್ಞಾನದ ಸಾಗರ ಆದುರ್ಲಿರು. ಆರಡನೆ ಮಾತ ಜ್ಞಾನ ಉಂಡು ಆರೆ ಬತ್ತದು ಜೋಕ್ಲಿಗೂ ಓದವಿರು. ಮಾತ ಮನುಷ್ಯರು ಕೇನೊಂದುಪ್ಪೇರು ಶಾಂತಿ ಎಂಚ ಸ್ಥಾಪನೆಯಾಪುಂಡು. ನಿಗುಲಿತ್ತೈಕಿ ಪನ್ಪರು ಶಾಂತಿಯಂತೂ ಜ್ಞಾನ ಸಾಗರನೆ ಸ್ಥಾಪನೆ ಮಲ್ಪೇರು. ಆರು ಶಾಂತಿ ಸುಖ ಬೊಕ್ಕ ಜ್ಞಾನದ ಸಾಗರ ಆದುರ್ಲಿರು. ವಾ ಜ್ಞಾನ ಉಂಡು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಶಾಸ್ತ್ರೋನ್ಲ ಸಹ ಜ್ಞಾನ ಪಂದು ಮನುಷ್ಯರು ತೆರಿವೆರು. ಈತೆ ಶಾಸ್ತ್ರೋನು ತೆರಿಯುನಕುಲು ಮಸ್ತ್ ಜನ ಉಳ್ಳಿರು. ಬೇಹದ್ದುದ ಬಾಬನೆ ಆರೆ ಬತ್ತದು ಪರಿಚಯನು ಕೊರ್ಪೇರು. ಬೊಕ್ಕಾರು ಬರ್ಪುನೆರ್ದವರೇನೆ ಶಾಂತಿ ಸ್ಥಾಪನೆಯಾಪುನು. ಶಾಂತಿ ಧಾಮೊಡಂತೂ ಶಾಂತಿಯೇ ಶಾಂತಿ ಇಪ್ಪುಂಡು. ಶಾಂತಿ ಧಾಮೊಡು ಮಾತೆರ್ಲ ಶಾಂತಿ ಉಲ್ಲ ಪನ್ಪನ ಪಾತೆರನು ಸಹ ಏರ್ಲ ತೆರಿಯೊಂದಿಜೇರು. ಮುಲ್ಪ ಶಾಂತಿ ಎಂಚ ಸ್ಥಾಪನೆಯಾಪುನು ಪನೊಂದುಪ್ಪೇರು. ಆಂಡ ಮುಲ್ಪ ಅವಶ್ಯವಾದ ಶಾಂತಿ ಇತ್ತುಂಡು ರಾಮರಾಜ್ಯದ ಶಾಂತಿ ಬೋಡು. ಆ ರಾಮರಾಜ್ಯ ಏಪ ಇತ್ತುಂಡು ಪಂಡು ಎರಗುಲ ತೆರಿದಿಜಿ. ಬಾಬಾಗ ತೆರಿದನು ಮಸ್ತ್ ಆತ್ಮಲುಲ್ಲೆರು ಯಾನು ಮೊಕಲ ಮಾತೆರ್ನಲ ಅಪ್ಪ ಅದುಲ್ಲೆ ಇಂಚ ಬೇತೇರ್ಲ ಪನಿಯರ ಸಾಧ್ಯ ಜೇರು. ಮಾತ ಆತ್ಮಲು ಉಲ್ಲೆರೋ ಮಾತೆರ್ಲ ಈ ಸಮಯಡು ಮುಲ್ಪನೆ ಉಲ್ಲೆರು. ಸುರುಕು ಶಾಂತಿ ಧಾಮೊಡು ಇತ್ತೇರು. ಐದು ಪಕ್ಕ ಸುಖ ಧಾಮೊಡ್ದು ದುಃಖ ಧಾಮೊಡು ಬೈದೇರು. ಈ ಸುಖ ದುಃಖದ ಗೊಬ್ಬು ಎಂಚ ಮಲ್ತುದನು ಪಂದು ಏರಿಗ್ಲ ಗೊತ್ತುಜ್ಜಿ. ಇಂದು ಅವಾಗಮನದ ಗೊಬ್ಬು ಅದುಂಡು ಪಂದು ಪಂಡದು ಬುಡುಪೇರು. ಆಂಡ ಇತ್ತೆ ನಿಕುಲು ಜೋಕುಲ ಬುದ್ಧಿರು ಇಂದುವೇ ಉಂಡು. ಅಕುಲು ಎಂಕುಲು ಮಾತ ಆತ್ಮದ ಅಪ್ಪ ಅದುಲ್ಲಿರು. ಎಂಕ್ಲೆಗ್ ಜ್ಞಾನವನ್ನು ತೆರಿಪವಂದುಲ್ಲಿರು. ಆರು ಬತ್ತದು ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು. ಅಂಚನೆ ಎಂಕ್ಲೆಗ್ ಓದವೆರು. ಬಾಬಾ ತೆರಿಪೇರು ಜೋಕ್ಲೆ ನಿಕುಲೆ ದೇವತೆ ಅಪರು ಯಾನು ಮಾತ ಆತ್ಮದ ಅಪ್ಪ ನಿಕುಲೆಗ್ ಓದವೆ ಪನ್ಪುನ ಪಾತೆರನು ಏರ್ಲ ಪನ್ಪುಜೇರು. ಇದು ಏತು ಮಲ್ಲ ಬೇಹದ್ದುದ ನಾಟಕವಾದುಂಡು.
ಅಕುಲು ಲಕ್ಷಾಂತರ ವರ್ಷಲು ಪಂದು ಪಂಡದು ಬುಡ್ಪಿರ ಅಂಡ ಇಂದು 5,000 ವರ್ಷದ ಗೊಬ್ಬು ಆದುಂಡು ಪಂದು ನಿಕಲು ಪನ್ಪರು. ಇತ್ತೆ ನಿಕ್ಲೆ ಗೊತ್ತುಂಡು ಶಾಂತಿ ರಡ್ಡು ಪ್ರಕಾರದಾದುಂಡು. ಒಂಜಿ ಶಾಂತಿಧಾಮ ಶಾಂತಿ ನನೊಂಜಿ ಸುಖಧಾಮದ ಶಾಂತಿ ಆದುಂಡು ಮಾತ ಆತ್ಮದಲ ಅಪ್ಪ ಎಂಕ್ಲೆಗ್ ಓದವರ ಪಂದು ನಿಕುಲು ಜೋಕುಲ ಬುದ್ಧಿನುಂಡು. ಇಂದು ಒವ್ವೆ ಶಾಸ್ತ್ರೋಡು ಇಜ್ಜಿ ಬೇಹದ್ದುದ ಬಾಬಾದುರ್ಲಿರತ್ತೆ ಮಾತ ಧರ್ಮದಕುಲು ಅರೆಗ್ ಅಲ್ಲ ಗಾಡ್ ಫಾದರ್ ಇಂಚಿನೇನು ಪನೊಂದುಪ್ಪಿರು. ಆರ್ನ ವಿದ್ಯೆಲ ಸಹ ಅವಶ್ಯವಾದು ಈತು ಶ್ರೇಷ್ಠವಾದ ಉಪ್ಪುಂಡತ್ತೆ. ಇಂದು ಇಡೀ ದಿನ ಬುದ್ಧಿಡುಪ್ಪೊಡು ಬಾಬಾ ತೆರಿಪವೆರು ಯಾನು ನಿಕ್ಲೆಗ್ ಪೊಸ ಪಾತೆರನು ತೆರಿಪವೆ ಪೊಸ ಪದ್ಧತಿ ಹಿಡ್ದು ಓದವೊಂದುಲ್ಲೆ ನಿಕುಲು ಕೂಡ ಬೇತಕ್ಲೆಗ್ ಓದವರು. ಭಕ್ತಿ ಮಾರ್ಗೊಡು ದೇವಿಯರೆಗ್ಲ ಮಸ್ತ್ ಮಹಿಮೆ ಉಂಡು. ವಾಸ್ತವಡು ಈ ಬ್ರಹ್ಮಲ ಸಹ ಮಲ್ಲ ಅಪ್ಪೆ ಅದುಲ್ಲಿರು. ಬೇರೆಗಂತೂ ಪಂಡ ಶಿವಬಾಬಾಗಂತೂ ಕೇವಲ ಅಪ್ಪ ಪಂದು ಪನ್ಪೆರು. ಬೇರೆನು ಸೇರ್ಸದು ಮಾತಾಪಿತಾ ಪಂದು ಪನ್ಪೆರು. ಈ ಅಪ್ಪೆನ ಮೂಲಕ ಬಾಬಾ ಎಂಕ್ಲೆನು ದತ್ತು ಮಲ್ತೊಂದು ಜೋಕ್ಲೆ ಪಂದು ಪನ್ನದುಪ್ಪೇರು. ಬಾಬಾ ತೆರಿಪೇರು ಯಾನು ಪ್ರತಿ 5,000 ವರ್ಷದ್ದು ಬೊಕ್ಕ ನಿಕಲಿಗೆ ಜ್ಞಾನವನ್ನು ತೆರಿಪವೆ. ಈ ಚಕ್ರ ನಿಖಲ್ನ ಬುದ್ಧಿಡುಂಡು. ನಿಕುಲು ಒಂಜೊಂಜಿ ಶಬ್ದನು ಪೊಸತಾದು ಕೇನುವರು. ಜ್ಞಾನಸಾಗರ ಬಾಬನವು ಆತ್ಮಿಕ ಜ್ಞಾನವಾದುಂಡು. ಪರಮ ಆತ್ಮ ಎನ ಬಾಬನೆ ಜ್ಞಾನಸಾಗರ ಆದುರ್ಲಿರು. ಆತ್ಮ ಬಾಬಾ ಪಂದು ಪನ್ಪುಡು ಜೋಕುಲ ಸಹ ಮಾತ ಪಾತೆರನು ಎಡ್ಡೆ ಬುದ್ಧಿಡು ಧಾರಣೆ ಮಲ್ಪೆರು. ಏಪ ಅಂತರ್ಮುಖಿಯಾದು ಇಂಚ ವಿಚಾರ ಸಾಗರ ಮಂಥನ ಮಲ್ಪೆರು. ಅಪಗ ಆ ಖುಷಿ ಬಕ ನಶೆ ಉಪ್ಪುಂಡು. ಹಿರಿಯ ಶಿಕ್ಷಕರಂತೂ ಶಿವಬಾಬಾ ಆದುರ್ಲಿರು. ಆರು ಕೂಡ ನಿಕ್ಲಿನ ಶಿಕ್ಷಕಾದು ಮಲ್ಪೆರು. ಶಿಕ್ಷಕರೆಡ್ಲ ನಂಬರ್ ವಾರ ಉಳ್ಳೆರು. ಬಾಬಾಗ ಗೊತ್ತುಂಡು ಇಂಚಿಂಚಿನ ಜೋಕುಲು ಮಸ್ತ್ ಎಡ್ಡೆ ಓದುವೆರು ಅತ್ತಂಡ ಓದವೆರು. ಆಯ್ನೆರ್ದವರ ಮಾತೆರ್ಲ ಖುಷಿಯಾದಕ್ಕೆ ಪನ್ಪೇರು. ನಿಕ್ಲಿನ ಈ ರೀತಿ ಏರು ಮಲ್ತೆರು. ಅಕಲ್ನ ಕೈತಲು ಎಂಕ್ಲಿನ್ಲ ಸಹ ಬೇಗನೆ ಲೆತೊಂದು ಪೋಲೆ ಬಾಬಾ ತಿರುಪೇರು. ಯಾನು ಮೊಕಲ್ನ ಮಸ್ತ್ ಜನ್ಮದ ಅಂತಿಮ ಜನ್ಮುಡ್ಲ ಅಂತಿಮುಡು ಬೆರಡ ಪ್ರವೇಶ ಮಲ್ಪೆ ನಿಕ್ಲೆಗ್ ಓದವೆ. ಕಲ್ಪಲ ಯಾನು ಮಸ್ತ್ ಸರಿ ಈ ಭಾರತಡು ಬತುದುಲ್ಲೆ. ಈ ಪಾತೆರನು ಕೇಂದು ನಿಕುಲು ಆಶ್ಚರ್ಯಚಕಿತ ಪರು. ಬೇಹದ್ದ ಬಾಬಾ ಎಂಕ್ಲೆಗ್ ಓದವೆರು. ಅರೆಗೆ ಭಕ್ತಿ ಮಾರ್ಗದು ಏತೊಂಜಿ ಪುದರುಲುಂಡು. ಕೆಲವರು ಪರಮಾತ್ಮ ನನ ಕೆಲವರು ರಾಮ ಪ್ರಭು ಅಲ್ಲ ಗಾಡ್ ಪಂದು ಪನ್ಪೆರು. ಒರಿಯೇ ಶಿಕ್ಷಕಗ್ ಏತೊಂಜಿ ಪುದರ್ನು ದೀಪೆರು. ಶಿಕ್ಷಕರಿಗಂತೂ ಒಂಜೇ ಪುದರ್ ಉಪ್ಪುಂಡು. ಮಸ್ತ್ ಪುದರುಲುಪ್ಪುಂಡೆ ಏತೊಂಜಿ ಭಾಷೆಲುಂಡು. ಐನೆರ್ದವರ ಕೆಲವರು ಖುದಾ ಕೆಲವರು ಗಾಡ್ ಎಂಚೆಂಚಿನ ಪಂಡದು ಬುಡ್ಪೇರು. ಬಾಬಾ ತೆರಿಪೇರು ಯಾನು ಜೋಕ್ಲಿಗೆ ಓದೇರೆ ಬೈದೆ ಓದುದು ಏಪ ದೇವತೆ ಆಪೆರು. ಅಪಗ ವಿನಾಶ ಆದು ಬುಡ್ಪುಂಡು. ಇತ್ತೆಂತು ಪರತು ಪ್ರಪಂಚವಾದುಂಡು. ಐನು ಪೊಸತಾದು ಏರು ಮಲ್ಪುನವು ಬಾಬಾ ತೆರಿಪೇರು. ಇಂದು ಎನ್ನಕ ಪಾತ್ರನೇ ಆದುಂಡು. ಯಾನು ನಾಟಕದ ವಶ ಆದುಲ್ಲೆ ಅರ್ಧ ಕಲ್ಪ ಪತ್ತುಂಡು. ಇತ್ತೆ ಕೂಡ ಬಾಬಾ ಬೈದೇರು. ಎಂಕ್ಲೆಗ್ ಓದವನಕುಲ್ಲ ಸಹ ಆರೇ ಆದುಲ್ಲಿರು. ಶಾಂತಿ ಸ್ಥಾಪನೆ ಮಲ್ಪುನಾರ್ಲ ಆರೇ ಆದುಲ್ಲಿರು. ಏಪ ಈ ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಇತ್ತುಂಡು. ಅಪಗ ಶಾಂತಿ ಇತ್ತುನು ಮುಲ್ಪ ಅಶಾಂತಿ ಉಂಡು. ಬಾಬಾ ಉರಿಯೇ ಆದುಲ್ಲಿರು. ಆತ್ಮಲು ಮಸ್ತ್ ಜನ ಉಂಡು. ಇಂದು ಏತೊಂಜಿ ವಿಚಿತ್ರವೈನ ಮತವಾದುಂಡು. ಬಾಬಾ ಮಾತ ಆತ್ಮದ ಅಪ್ಪ ಆದುಲ್ಲಿರು. ಆರೇ ಎಂಕ್ಲೆಗ್ ಓದವಂದುಲ್ಲಿರು. ಐರ್ದವರ ಏತೊಂಜಿ ಖುಷಿ ಇಪ್ಪೊಡು. ನಿಕುಲು ತೆರಿವರು ಎಂಕುಲೆ ಗೋಪ ಗೋಪಿಯಾದುಲ್ಲ ಬೊಕ್ಕ ಬಾಬಾ ಗೋಪಿ ಒಲ್ಲ ಬಾದುರ್ಲಿರು. ಕೇವಲ ಆತ್ಮಲೆಗ್ ಗೋಪ ಗೋಪಿಯರು ಪಂದು ಪನ್ಪುಜೆರು ಶರೀರ ಉಂಡು. ಆಯ್ನೆರ್ದವರನೆ ಗೋಪ ಗೋಪಿಯರು ಅತ್ತಂಡ ಸಹೋದರ ಸಹೋದರಿಯರೆಂದು ಪನೋಡಾಪುಂಡು. ಗೋಪಿ ಒಲ್ಲ ಬಾ ಶಿವ ಬಾಬಾ ನ ಜೋಕುಲಾದುಲ್ಲ. ಗೋಪ ಗೋಪಿಯರೆಂದು ಶಬ್ದನೆ ಮಧುರವಾದುಂಡು. ಗಾಯನ ಉಂಡು. ಅಚ್ಯುತಂ ಕೇಶವಂ ಗೋಪಿ ವಲ್ಲಭಂ ಜಾನಕೀನಾಥ. ಈ ಮಹಿಮೆ ಈ ಸಮಯದಾದುಂಡು ಆಂಡ ಇನ್ನೇನು ತೆರಿಯಂದಿನ ಕಾರಣ ಮಾತ ಪಾತೆರನು ಬೆಲ್ಲಗು ಗೊತ್ತುಂಡು. ಬೆಲ್ಲದ ಚೀಲಗು ಗೊತ್ತುಂಡು ಪನ್ಪುಲೆಕ್ಕ ಮಲ್ತು ಬುಡ್ತೇರು. ಬಾಬಾ ಕುಳಿದು ವಿಶ್ವದ ಇತಿಹಾಸ ಭೂಗೋಳನು ತೆರಿಪವೆರು. ಮನುಷ್ಯರು ಕೇವಲ ಈ ಖಂಡದ ಬಗ್ಗೆ ತೆರಿದೆರು. ಸತ್ಯ ಯುಗಟು ಏರ್ನ ರಾಜ್ಯ ಎತ್ತುಂಡು. ಏತು ಸಮಯ ನಡತುಂಡು ಪನ್ಪುನೇನು ತೆರಿಯೊಂದಿಜೇರು. ದೇಪಂಡ ಕಲ್ಪದ ಆಯಸ್ಸುನು ಲಕ್ಷಾಂತರ ವರ್ಷಲು ಪಂದು ಪಂಡದು ಬುಡ್ತೇರು. ಘೋರ ಅಂಧಕಾರಡುಲ್ಲಿರಿತ್ತೆ ಬಾಬಾ ಬತ್ತದು ನಿಕ್ಲೆಗ್ ಸೃಷ್ಟಿ ಚಕ್ರದ ಜ್ಞಾನವನ್ನು ತೆರಿಪೆವರು. ಇನ್ನೇನು ತೆರಿಯು ನೇರ್ದವರ ನಿಕುಲು ತ್ರಿಕಾಲದರ್ಶಿ ತ್ರಿನೇತ್ರಿಯಾದು ಬುಡ್ತಾರು. ಇನ್ನು ವಿದ್ಯೆಯಾದುಂಡು. ಸ್ವಯಂ ಬಾಬನೆ ತೆರಿಪೆವರು. ಯಾನು ಕಲ್ಪದ ಸಂಗಮೆ ಗೊಟ್ಟು ಬತ್ತದು ನಿಕ್ಲೆನು ಪುರುಷೋತ್ತಮ ಆದು ಮಲ್ಪೆ. ನಂಬರ್ ವಾರು ನಿಕುಲೆ ಆಪರು ವಿದ್ಯೆರ್ದೆ ಪದವಿ ತಿಕ್ಕೊಂಡು. ಬೇಹದ್ದ ಬಾಬನೆ ಓದವಿರಂದು ನಿಕ್ಲೆಗ್ ಗೊತ್ತುಂಡು. ಪರಮಾತ್ಮೆ ಯಾನು ರಾಮ ರೂಪರ್ದು ಭಿನ್ನವಾದುಲ್ಲೆ ಉಳ್ಳೆರು.
ಕಲ್ಲು ಮುಳ್ಳುಡುಲ್ಲೇರು ಪಂದು ಮನುಷ್ಯರು ಪಂಡದು ಬಿಡ್ತೇರಿ ಎಂಚೆಂಚಿನ ಪಣ್ಣದುಪ್ಪೇರು ದೇವಿಯರೆಗಳ ಸಹ ತೊಂಜಿ ಬುಜುಕ್ಲಿನು ತೊಜ್ಪದೇರು ರಾವಣಗ ಪತ್ತು ತರೆನು ತೊಜ್ಪದೇರು ಐನಿಡ್ದವರ ಜೋಕ್ಲಿಗೆ ಹೃದಯಡು ಬರೋಡು ಮಾತ ಆತ್ಮದ ಅಪ್ಪ ಎಂಕಲಿಗೆ ಓದವೇರು ಪಾವನಾದು ಮಲ್ಪೇರು ಐಡ್ದವರ ಆಂತರಿಕವಾದ ತೊಂಜಿ ಖುಷಿ ಇಪ್ಪೊಡು ಆಂಡ ಖುಷಿ ಏಪ ನಿಕ್ಲು ಬೇತಕ್ಲನ ಕಲ್ಯಾಣ ಮಲ್ತದು ಮಾತಿರಲ್ಲ ಖುಷಿ ಪಡಿಸವರು ದಯ ದುಪ್ಪರು ಅಪಗ ಖುಷಿ ಇಪ್ಪುಂಡು ಓಹೋ ಬಾಬಾ ಎಂಕ್ಲೇನು ವಿಶ್ವದ ಮಹಾರಾಜ ಅದು ಮಲ್ಪೇರು ರಾಜ ರಾಣಿ ಪ್ರಜೆ ಮಾತೆರ್ಲ ವಿಶ್ವದ ಮಾಲೀಕ ಪೆರಲ್ತೆ ಅಲ್ಪ ಮಂತ್ರಿಗಳು ಪೂಜೆರು ಇತ್ತೆ ರಾಜರಿಜ್ಜಂದಿನ ಕಾರಣ ಮಾತೆರ್ಲ ಮಂತ್ರಿಗಳೇ ಉಳ್ಳೇರು ಇತ್ತೆಂತು ಪ್ರಜೆಕ್ಲನ ಮಿತ್ತು ಪ್ರಜೆಕ್ಲನ ರಾಜ್ಯವಾದುಂಡು ಆಯ್ದವರ ಇಂದು ಬುದ್ಧಿಡು ಬರಡು ಬೇಹದ್ದದ ಬಾಬಾ ಎಂಕ್ಲೆಗೆ ಎಂಚಿನೇನು ಓದವಿರು ಏರಿ ಎಡ್ಡೆ ಓದವಿರು ಅಕುಲೆ ಸುರುಕು ಬರ್ಪೇರು ಬೊಕ್ಕ ಶ್ರೇಷ್ಠ ಪದವಿನ ಪಡೆಪೇರಿ ಲಕ್ಷ್ಮೀನಾರಾಯಣರಿ ತೊಂಜಿ ಸಾಹುಕಾರ್ಯರು ಇಂಚೈರಿ ಇಂಚಿನ ಮಲ್ತೇರು ಭಕ್ತಿ ಮಾರ್ಗೊಡಿ ರಾಂಡಲ ವಸ್ತು ಸಾಹುಕಾರ ಎರಡ ಮೊಕ್ಕಲು ಇಂಚಿನ ಶ್ರೇಷ್ಠ ಕರ್ಮ ಮಲ್ತೇರು ಪಂದು ತೆರಿವೇರು ಈಶ್ವರಾರ್ಥವಾದ ದಾನ ಪುಣ್ಯನು ಮಲ್ಪೇರು ಇಂದೆತ ಪ್ರತಿಯಾದ ಎಂಕ್ಲಿಗೆ ಮಸ್ತು ತಿಕ್ಕೊಂಡು ಪಂದು ತೆರಿವೇರು ಆಯ್ನೆರ್ದವರ ನನೊಂಜಿ ಜನ್ಮೋಡು ಸಾಹುಕಾರದು ಬಿಡ್ಪೇರು ಆಂಡ ಆಕಲು ಪರೋಕ್ಷವಾದ ಕುರುಪುನ ಕಾರಣ ಐದು ಅಲ್ಪ ಕಾಲುಗಾದು ಒಂತೆ ಫಲ ತಿಕ್ಕೊಂಡು ಇತ್ತೆ ಬಾಬಾ ಪ್ರತ್ಯಕ್ಷ ರೂಪುಡು ಬೈದೇರು ಪ್ರತಿತ ಪಾವನನೆ ಬಲೆ ಪಾವನ ಮಲ್ಪುಲೆ ಬಂದು ಮಾತೆರ್ಲ ಅರೆನೆ ನೆನಪು ಮಲ್ಪೇರು ಈ ಜ್ಞಾನನು ಕೊರ್ದು ಇಂಚಿನ ಲಕ್ಷ್ಮೀನಾರಾಯಣ ಅದು ಮಲ್ಪುಲೆ ಬಂದು ಪನ್ಪುಜೇರು ಮನುಷ್ಯರು ಬುದ್ಧಿ ಇದ್ದಂತೂ ಕೃಷ್ಣನೇ ನೆನಪು ಬರ್ಪೆ ಬಾಬಾನು ತೆರೆಯೊಂದಿನ ಕಾರಣ ಎತ್ತೊಂಜಿ ದುಃಖಿಯಾದು ಬಿಡ್ತೇರು ಇತ್ತೆ ಬಾಬಾ ಎಂಕ್ಲಿನ ದೈವಿ ಸಂಪ್ರದಾಯದ ಕಲಾದು ಮಲ್ಪೇರು ನಿಕ್ಲು ಶಾಂತಿಧಾಮಗು ಪೋದು ಕುಡ ಸುಖಧಾಮೋಡು ಬರ್ಪರು ಬಾಬಾ ಎತ್ತಿ ಎಡ್ಡೆ ತೆರಿಪವೇರು ಭಲೆ ಕೇನುವೇರು ಅಂಡ ಕೇನೊಂದಿಜ್ಜೋದು ಅನ್ನೋ ಪನ್ಪುನಂಚ ಕಲ್ಲು ಬುದ್ಧಿ ದಕ್ಲೇರ್ದ ಆಪುನಿರ್ದವರ ಪಾರಸ ಬುದ್ಧಿದ ಆಪುನೆಟ್ಟೆ ಹೆಜ್ಜಿ ಇಡೀ ದಿನ ಬಾಬನನೆ ನೆನಪು ಒಪ್ಪೋಡು ಸ್ತ್ರೀ ಪತಿಗಾದು ಪ್ರಾಣತ್ಯಾಗ ಮಲ್ಪಲು ಸ್ತ್ರೀಗೆ ಮಸ್ತ್ ಪ್ರೀತಿ ಇಪ್ಪುಂಡು ಮುಲ್ಪಂತು ನಿಕ್ಲು ಮಾತೆರ್ಲ ಜೋಕ್ಲಾದುಲ್ಲರು ಆಂಡಲ ನಂಬರ್ ವಾರ ಉಲ್ಲರತ್ತೆ ನಿಕ್ಲಿಗೆ ಗೊತ್ತುಂಡು ಇಂಚಿನ ಬೇಹದ್ದದ ಬಾಬನ ಎಂಕುಲು ಪದೇ ಪದೇ ಮರೆತು ಪೋಪ ಬಾಬಾ ತೆರಿಪೇರು ಏನನ್ನು ನೆನಪು ಮಲ್ಪು ನೀಡಿದವರ ನಿಖಲ್ನ ಮಾತ ವಿಕರ್ಮುಲು ವಿನಾಶ ಆಪುಂಡು ಆಂಡಲ ಮರೆತು ಪೋಪರು ಅರೆ ಇಂಚಿನ ಬಾಬಾ ಈರು ನಿಕ್ಲಿನ ವಿಶ್ವದ ಮಾಲೀಕಾದು ಮಲ್ಪೇರು ಅರೆನೆ ನಿಕುಲು ದಯಗ ಮರಪ್ಪರು ಮಾಯದ ಬಿರುಗಾಳಿಲು ಬರಪುಂಡು ಅಂಡಲ ಸಹ ನಿಕುಲು ಪ್ರಯತ್ನ ಮಲ್ಪರು ಬಾಬನು ನೆನಪು ಮಲ್ತಾಡ ಆ ಸ್ಥಿತಿಗೆ ಉಡ್ಪುಂಡು ಸ್ವರ್ಗವಾಸಿ ದೇವತೆಲಂತೂ ಮಾತೆರ್ಲ ಆಪೇರು ಅಂಡ ಶಿಕ್ಷೆನ ಅನುಭವಿಸುದು ಐದು ಬೊಕ್ಕ ಆಪರು ಪದವಿಲ ಮಸ್ತ್ ಕಡಿಮೆ ಆಪುಂಡು ಮಾತಲ ಪೊಸ ಪಾತೆರಾದುಂಡು ಏಪ ಬಾಬನು ಶಿಕ್ಷಕಾದು ನೆನಪು ಮಲ್ಪರು ಅಪಗ ಗಮನಗು ಬರ್ಪುಂಡು ನಿಕುಲು ಶಿಕ್ಷಕರನ್ನು ಸಹ ಮರೆತು ಪೋತಾರು ಬಾಬಾ ತೆರಿಪೇರು ಯಾನು ಓಡೆ ಮುಟ್ಟ ಉಪ್ಪು ವಿನಾಶದ ಸಮಯಲ ಬರ್ಪುಂಡು ಬೊಕ್ಕ ಮಾತೆರ್ಲ ಜ್ಞಾನ ಯಜ್ಞೋಡು ಸಹ ಅದು ಬಿಡ್ಪುಂಡು ಅಡೆಮುಟ್ಟಲ ವಿದ್ಯಾಭ್ಯಾಸ ನಡತುಂದು ಉಪ್ಪುಂಡು ಮಾತೆಲ್ಲ ಇತ್ತೇನೆ ಓದವೇರು ಬೊಕ್ಕದಾದ ಓದವಿರು ಪಂದು ನಿಕುಲು ಕೇನುವರು ಐಕೆ ಬಾಬಾ ತೆರಿಪೇರು ಜೋಕ್ಲೆ ಪೊಸ ಪೊಸ ವಿಚಾರಗಳು ಬರಂದುಪ್ಪುಂಡು ಐನು ಕೇನ್ಲೆ ನಿಕುಲು ಖುಷಿಯಾದು ಪೊರತೆ ಐರ್ದವರ ಎಡ್ಡೆ ಓದುಲೆ ಬೊಕ್ಕ ಸುಧಾಮ ಲೆಕ್ಕ ಎಂಚಿನ ವರ್ಗಾವಣೆ ಮಲ್ಪಡು ಐನು ಮಲ್ಪರು ಇಂದು ಅಂತೂ ಮಲ್ಲ ವ್ಯಾಪಾರವಾದುಂಡು ಈ ಬಾಪ್ತಾದ ವ್ಯಾಪಾರಡು ಮಸ್ತ್ ವಿಶಾಲ ಹೃದಯಾದುಲ್ಲಿರು ರೂಪಾಯಿರ್ದು ಒಂಜಿ ಆನೆನು ದಾನನು ದೆತೊಂದಿರು ಭಲೆ ನಷ್ಟ ಒಂದಿತ್ತುಂಡು ದೇಪಂಡ ಮಾತೆರ್ದುಲ ಸುರುಕು ಎಂಕುಲೆ ಪಾಡೊಡಿತ್ತುಂಡು ದೇಪಂಡ ನಿಕುಲೇತು ಹೆಚ್ಚಿಗೆ ದಾನ ಕೊರ್ಪರೋ ಐನು ತೂದು ಮಾತೆರ್ಲ ಪಾಡುವೆರು ಈ ಅಪಕ ಮಸ್ತ್ ಜಂತ ಕಲ್ಯಾಣ ಅದು ಬುಡ್ಪುಂಡು ಪಂಡದು ಬಿಡ್ಪೇರು ಅವು ಭಕ್ತಿ ಮಾರ್ಗೋಡಿತ್ತಂಡು ಮೂಲಂತೂ ಬಾಬಾ ದೆತೊನ್ಲೆ ಪಂಡು ಮಾತೆಲ್ಲ ಕೊರ್ದು ಬಿಡ್ತೇರು ಬಾಬಾ ತೆರಿಪೇರು ನಿಕ್ಲಿಗೆ ಇಡೀ ವಿಶ್ವದ ರಾಜ್ಯ ಭಾಗ್ಯನು ಕೊರ್ಪೆ ವಿನಾಶದ ಸಾಕ್ಷಾತ್ಕಾರ ಚತುರ್ಭುಜ ವಿಷ್ಣುನ ಸಾಕ್ಷಾತ್ಕಾರ ಅಂಡು ಆ ಸಮಯಡು ಯಾನು ವಿಶ್ವದ ಮಾಲೀಕಾದುಲ್ಲೆ ಪಂದು ತೆರಿಂಡು ಬಾಬಾ ಪ್ರವೇಶ ಆದಿತ್ತನತ್ತೆ ವಿನಾಶನು ತೀಯೆ ಆತೆ ಈ ಪ್ರಪಂಚ ಸಮಾಪ್ತಿಯ ಒಂದುಂಡು ಈ ವ್ಯಾಪಾರ ದಾದೆನು ಮಲ್ಪಡು ಈ ಕತ್ತೆ ಜೀವನನು ಬುಡಡು ಪಂದು ಆಂಡು ಎಂಕ್ಲೆಗ್ ರಾಜ್ಯ ಭಾಗ್ಯ ತಿಕ್ಕುಂಡು ಈತೆ ಬಾಬಾ ನಿಕ್ಲಿಗ್ಲ ಸಹ ತೆರಿಪಾವೊಂದುಲ್ಲೆರ್ ಇಡೀ ಪರತು ಪ್ರಪಂಚನ ವಿನಾಶ ಆಯರಂಡು ನಿಕ್ಲೆನು ಕುಂಭಕರ್ಣನ ನಿದ್ರೆಡ್ದು ಲಕ್ಕಲೆ ಅಂಚನೆ ಲಕ್ಕವನ ಎತೊಂಜಿ ಪುರುಷಾರ್ಥ ಮಲ್ತೊಂದುಲ್ಲೆರ್ ಆಂಡಲ ಸಹ ನಿಕುಲು ಲಕ್ಕುನನೆ ಇಜ್ಜಿ ಆಯ್ನೆಡ್ದವರ ಜೋಕುಲು ಒರಿ ಬಾಬನೆ ನೆನಪು ಮಲ್ಪೊಡು ಮಾತೆಲ್ಲ ಬಾಬಾಗು ಕೊರ್ದು ಬುಡಿಯರು ಪಂದಿತ್ತಂದು ಅವಶ್ಯವಾದ ಒರಿ ಬಾಬನ ನೆನಪು ಬರ್ಪೇರು
ನಿಕುಲು ಜೋಕುಲು ಹೆಚ್ಚ ನೆನಪುನು ಮಲ್ಪೋಡು ಏರೆಗ್ ಹೆಚ್ಚು ಜವಾಬ್ದಾರಿ ಇಪ್ಪುಂಡು ಏತೊಂಜಿ ಬಂಧನಡು ಪುನಕಲ ಸಮಾಚಾರಗಳು ಬರ್ಪುಂಡು ಪಾಪ ಈ ತೊಂಜಿ ಪೆಟ್ಟು ತಿನ್ನೊಂದು ಪೇರಂದಿತ್ತಂಡ ಬಾಪ್ತಾದಾಗ ವಿಚಾರ ಮುಟ್ಟುಂಡು ಪತಿ ಏತೊಂಜಿ ಸತಾಯಿಸವೇರು ಬಳೆ ತೆರಿಪವೇರು ಡ್ರಾಮೊಡು ಉಂಡು ಎಂಕುಲು ಎಂಚಿನ ಮಲ್ಪೆರೆ ಸಾಧ್ಯ ಕಲ್ಪದ ಪಿರೋಡ್ಲ ಸಹ ಅಬಲೆಯರ್ನ ಮಿತ್ತು ಅತ್ಯಾಚಾರ ಆದಿತ್ತಂಡು ಹೊಸ ಪ್ರಪಂಚ ಅಂತೂ ಸ್ಥಾಪನೆ ಆವಡಾಪುಂಡು ಬಾಬಾ ತೆರಿಪವೇರು ಯಾನು ಬೇರ್ನ ಮಸ್ತ್ ಜನ್ಮದ ಅಂತಿಮ ಜನ್ಮೋಡ್ಲ ಅಂತ್ಯೋಡು ಪ್ರವೇಶ ಮಲ್ಪೆ ಐನರ್ದವರ ಅವಶ್ಯವಾದ ಯಾನೆ ಎಂಕುಲೆ ಪೊರ್ಲಾದುಲ್ಲ ಇತ್ತೆ ಎಂಕುಲೆ ಕಪ್ಪಾದುಲ್ಲ ಯಾನೆ ಸುರುತಾದು ಬರ್ಪೆ ಯಾನೆ ಪೋದು ಕೃಷ್ಣಾಪೆ ಈ ಚಿತ್ರನು ತೂವೊಂದು ಯಾನೆ ಇಂಚಾಪೆ ಬಂದು ವಿಚಾರ ಬರ್ಪುನು ಬಾಬಾ ಮಸ್ತ್ ಎಡ್ಡೆ ತೆರಿಪದು ಕೊರ್ಪೆರ ಐನು ತೆರಿಯೊಂದು ಬೇತಕ್ಲಿಗೆ ತೆರಿಪವಲ್ಲ ಜೋಕುಲ ಕರ್ತವ್ಯವಾದುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಎಂಕುಲು ಗೋಪಿ ಒಳ್ಳಭನ ಗೋಪ ಗೋಪಿಯರಾದುಲ್ಲ ಈ ಖುಷಿ ಬೊಕ್ಕ ನಸೆಟು ಪೊಡಾಪುಂಡು ಅಂತರ್ಮುಖಿ ಯಾರಿಲೆ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ ಬಾಬನ ಸಮಾನ ಶಿಕ್ಷಕ ಉಡಾಪುಂಡು ರೆಡ್ ಸುಧಾಮನ ಲೆಕ್ಕ ನಿಖಲ ಮಾತೆಲ್ಲ ವರ್ಗಾವಣೆ ಮಲ್ಪುನೆತ್ತ ಜೊತೆ ಜೊತೆಗೆ ವಿದ್ಯೆನು ಎಡ್ಡೆ ಓದೋಡಾಪುಂಡು ವಿನಾಶకు ಸುರುಕೆ ಬಾಬರ್ದು ಪೂರ್ಣ ಆಸ್ತಿನ ಪಡೆಯೊಡಾಪುಂಡು ಕುಂಭಕರ್ಣ ನಿದ್ರೆಡು ಜಪ್ಪುನಕ್ಲೇನು ಜಾಗೃತ ಮಲ್ಪೊಡಾಪುಂಡು ವರದಾನ ಮಧುರತೆದ ಗುಣದ ಮೂಲಕ ಸಂಸ್ಕಾರ ಮಿಲನ ಮಲ್ತೊಂದು ಮಂಗಲ ಮಿಲನ ಆಚರಣೆ ಮಲ್ಪುನಂತನ ಹೋಲಿ ಹಂಸ ಭವ ಎಂಚ ಹೋಲಿಡು ಬಣ್ಣ ಪಾಡುವೆರು ಬೊಕ್ಕ ಒರಿಯನೊರಿಯನ ಮೋನೆನು ಮಧುರ ಮಲ್ತೊಂದು ಮಂಗಲ ಮಿಲನ ಆಚರಣೆ ಮಲ್ಪೆರು ಅಂಚಿನ ನಿಗುಲು ಹೋಲಿ ಹಂಸ ಜೋಕುಲು ಏಪ ಒರಿಯ ಕೊರಿ ಸಂಘದ ಬಣ್ಣನು ಮುಟ್ಟದು ಮಧುರತೆದ ಚೀಪೆನ್ ತಿನ್ಪವೆರು ನಿಖಲ್ನ ನಯನೊರ್ದು ಅತನ ಕಣ್ಣುರ್ದು ಮೋನೆರ್ದು ನಡೆರ್ದು ಮಧುರತೆ ಪ್ರತ್ಯಕ್ಷ ರೂಪೋಡು ತೋಜುಂಡು ಅಪಗ ಮಂಗಲ ಮಿಲನ ಪಂಡ ಸಂಸ್ಕಾರ ಮಿಲನ ಆಪುಂಡು ಪರಸ್ಪರಡು ಸಂಸ್ಕಾರದ ಮಿಲನ ಆಪುನನೆ ಪ್ರತ್ಯಕ್ಷತೆದ ಆಧಾರವಾದುಂಡು ಇಂದೆರ್ದೆ ಜಯ ಜಯಕಾರ ಆಪುಂಡು ಸ್ಲೋಗನ್ ವಿದೇಹಿತನದ ಅಭ್ಯಾಸ ಮಲ್ಪಲೆ ಇಂದುವೆ ಅಭ್ಯಾಸ ಅನಿರೀಕ್ಷಿತವಾದ ಬರ್ಪುನ ಪೇಪರ್ಡ್ ಪಾಸ್ ಮಲ್ಪುಂಡು ಅಚ್ಚ ಓಂ ಶಾಂತಿ.